ಮಾತೆರೆಗ್ಲ ದೈಟ್ ನಡ್ಪಾನು ಒಂದು ಬೆಳ್ತಂಗಡಿ ಓಪನ್ ಆತಿನ ನ್ಯೂ ಬಲಿಪಾ ರೆಸ್ಟೋರೆಂಟ್ ಅವೆಟ್ ಮಸ್ತ್ ಎಂಜಾಯ್ಮೆಂಟ್ ಮತ್ತು ಬೊಕ ಅಡ್ವೆಂಚರ್ ಆದ್ ಗೇಮ್ಸ್ ಪೂರಲ್ಲ ಈಗ ಫ್ಯಾಮಿಲಿ ಒಟ್ಟಿಗೆ ಬೊಕ ಬರ್ತ್ಡೇ ಪಾರ್ಟಿ ಇತ್ತು ನಮಗೆ ಇಡೀ ಬರ್ತ್ಡೇ ಸೆಲೆಬ್ರೇಟ್ ಮನ್ಪುಲೆ ಬೊಕ ಜೋಕ್ಲೆಗ್ ಮಸ್ತ್ ಗೇಮ್ಸ್ ಪೂರಲ್ಲ ಅಂಚನೆ ಒಂದು ಫ್ಯಾಮಿಲಿ ರೆಸ್ಟೋರೆಂಟ್ ಆಗ್ತದೆ ಮಾತೆರ್ಲ ಬಲೆ ಎಂಜಾಯ್ ಮಾಡ್ತೀವಿ. ವೆಲ್ಕಮ್ ಟು ತುಳುನಾಡು ದಾದ ಪಂಡ ಬಲಿಪಾ ರೆಸ್ಟೋರೆಂಟ್ ಓಪನ್ ಆಯ್ತು ಬೆಳ್ತಂಗಡಿ ಪನ್ಪುನ ಪ್ಲೇಸ್ ಡ್ ರೆಸಾರ್ಟ್ ಪನ್ಪೇರೊಂದಿನ ದಾದ ಪಂಡ ಎಂಕ್ಲಿನ ಅಡೆಗ್ ಉದ್ಘಾಟನೆ ಇತ್ತು ಅಂಚೆಂಕ್ಲ ಅಡೆ ಪೋಂದುಲ್ಲ ಅಂಚೆಂಕ್ಲ ಅಡೆ ಪೋದು ದಾದ ಮಲ್ತ ಫುಲ್ ವೀಡಿಯೋ ಅಪ್ಲೋಡ್ ಮಲ್ತೆ ಮೈಂಡ್ ತನಕ ವಾಚ್ ಮಲ್ಪನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಶುರು ಮಲ್ಪುಗ ವಿಡಿಯೋ ಅಲ್ಪ ಗೊಬ್ಬರ ಮಸ್ತ್ ಪ್ಲೇಸ್ ಪೂರ ಉಂಡು ಅಂಚೆಂಕ್ಲ ಫುಲ್ ಎಂಜಾಯ್ ಮನ್ಪ ಲಾಸ್ಟ್ ತನಕ ನಿಕ್ಲ ವೀಡಿಯೋನ ಎಂಡ್ ತನಕ ವಾಚ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪನೊಂದು ಶುರು ಮಲ್ಪುಗ ವಿಡಿಯೋ. ಫೈನಲಿ ಎಂಕ ರೀಚ್ ಆಯ ಬಲಿಪಾ ರೆಸ್ಟೋರೆಂಟ್ ದ್ವಾರಗೆ. ಎಂಟ್ರೆನ್ಸ್ ತಡೆ ಎತ್ತನಾಗನೆ ಸುರುಕು ಎಂಕಲೆ ಕೊರ್ನಿ ಕರ್ಬೂಜ ಜ್ಯೂಸ್ ಪರ್ದು ಮಸ್ತ್ ಟೇಸ್ಟ್ ಇತ್ತು. ನಮ್ಮ ಐಡಿಯಾಗೆ ಆಯ್ತಾ ಅದಿತ್ತ ಸ್ವಿಮ್ಮಿಂಗ್ ಪೂಲ್ ಕೊಂಡ ಅಡ್ವೆಂಚರ್ ಹೊಡಿತೆ ಆಂಚನೆ ಎಂಕಲ್ ನೆಕ್ಸ್ಟ್ ಟ್ರೈ ಮಾಡ್ತೀನಿ ಚರ್ಮುರಿ ನಮ್ಮ ತುಳುನಾಡು ಸ್ಪೆಷಲ್ ಚರ್ಮುರಿ ಅವೇನು ತಿಂದ್ಬೇಕು ನೆಕ್ಸ್ಟ್ ಎಂಕಲ ಫುಲ್ ಜಾಲಿ ಮಾಡ್ತಾ ಅಂಚನೆ ಎಂಕಲ್ ನೆಕ್ಸ್ಟ್ ಟ್ರೈ ಮಾಡ್ತೀನಿ ಸೇವ್ ಪುರಿ ಮಸ್ತ್ ಟೇಸ್ಟ್ ಇತ್ತು. ಎಂಕಲ್ ನೆಕ್ಸ್ಟ್ ಎಂಜಾಯ್ ಮಾಡ್ತಾ ಪ್ಲೇಸ್ ಬಂದ ಪಾರ್ಕ್ ಮಸ್ತ್ ಜೋಕ್ಲೆ ಗೊಬ್ಬರ ಇತ್ತು ನಂಗೆಲ್ಲ ಗೊಬ್ಬೆ ಮಸ್ತ್ ಎಂಜಾಯ್ಮೆಂಟ್. ಎಂಕಲ್ ನೆಕ್ಸ್ಟ್ ಎಂಜಾಯ್ ಮಾಡ್ತಾರ ಪಂಡ ರೋಪುಡು ಪೋಪುನ ಮಸ್ತ್ ಜಾಲಿ ಇತ್ತು. ಟ್ರೈ ಮಾಡ್ತಾನೆ ಪಂಡ ಬಲೆ ಬಲೆ ಪಾರಿ ಇರ್ತದೆ ಅಂತ ಅದು ಪುದರ್ ಗೊತ್ತಿದ್ದ ಅಂದ ಎಂಕ್ಲ ಅದೇನು ಟ್ರೈ ಇಲ್ಲ ಮಾಡ್ತಾ ಮಸ್ತ್ ಅವಳ ಜಾಲಿ ಇತ್ತು. ಅಡ್ವೆಂಚರ್ ಅಂಪಲ್ ಶುರು ಮಂತಿ ಓನ್ ಅಡ್ವೆಂಚರ್ ಸಂಗೀತನ ಎಂಜಾಯ್ ಮಾಡ್ತಿದ್ದು ನೆಕ್ಸ್ಟ್ ಎಂಕಲ್ ಸೀದಾ ಪೋಯಿನ ಇಲ್ಲ